ಹಾಯ್ ಗೈಸ್, ವೆಲ್ಕಮ್ ಟು ಮೈ ನ್ಯೂ ಲಾಗ್. ಇನ್ನಿ ಸಾಟರ್ಡೆ ಅಮ್ಮರನ್ನು ಪಂದಿತ್ತದೆ ಅಕ್ಕನ ಬಾಳೆ ತೊಟ್ಟಿಲು ಉಂಡು ಅಂಚ ಪವರ್ ಉಂಡು ಮಧ್ಯಾಹ್ನ ಯಾನ್ ಡ್ಯೂಟಿ ಪೋಪೆ ಅಲ್ಪರ್ದು ಪೋಪುನ ಬೆಂತುಲೆ ಬೇಲೆ ಪಿದಾರ್ದೆ ದೇವಸ್ಥಾನ ಪೋದು ಯಾಳ ಮೇಲೆ ದೇವಸ್ಥಾನ ಪೋದು ಆ ಬಾಳೆ ತೊಟ್ಟಿಲು ಪೋಪೆ ಯಾನು ಡ್ಯೂಟಿ ಪೋದು ಮಧ್ಯಾಹ್ನ ಬರ್ಪುನ ಅಂಚ ಇತ್ತ ಪಿದಾಡ್ನಿ. ಗೈಸ್ ಯಾನ್ ಬೊಕ್ಕ ನಿಕ್ಲೆಗ್ ಒಂಜಿ ಟೆಂಪಲ್ ತೋಚ್ಪಬೆ ಇನ್ನಿ ಒಂಜಿ ಟೆಂಪಲ್ ತೋಚ್ಪಬೆ ಒಲ್ಪ ಅಂದು ನಿಂಬೆ ಬುಡ್ಪುಂಡು ಗಾಡಿ. ಗೈಸ್ ಪೋಂದಿಲ್ಲ ಅಂದರೆ ಅಲ್ಪ ರೂಟು ಮತ್ತೆ ಕಾಡು ಕಾಡು ಒಂಜಿ ಮಾರ್ಗ ಅಲ್ಪ ಒಂಜಿ ಇಲ್ಲುಲ್ಲ ತುಲ ಗೈಸ್ ನಟೆ ಕೆಸರು ಎಂಚಾತು ಎಂಕ್ ಪೋಡಿ ಆಪುಂಡು ಬೂರುವೆನಂದು ಜಾರುಂಡು ಗಾಡಿ. ಗೈಸ್ಂದು ಮೊರಾರ್ಜಿ ದೇಸಾಯಿ ವಸತಿ ಶಾಲೆ ಮಚ್ಚಿನ ಹಾಸ್ಟೆಲ್ ಗೈಸ್ಂದು ಗರ್ಲ್ಸ್ನ ಬಾಯ್ಸ್ನ ಬೇತೆ ಉಂಡು ಮಸ್ತ್ ಮಲ್ಲ ಉಂಡು ಸ್ಟೂಡೆಂಟ್ಸ್ಲ ಮಸ್ತ್ ಜನ ಉಳ್ಳರು. ಒಂದೇ ರೂಟ್ ಪೋಡು ಎಂಕ್ಲೆ ಟೆಂಪಲ್ಗಳ ಮೂಜಿ ರೋಡ್ ತಿಕ್ಕೊಂಡು ಐತ ರೈಟ್ ಸೈಡ್ ರೋಡ್ ಸ್ಟ್ರೈಟ್ ಪೋಂಡ ಉಂಡು ಟೆಂಪಲ್ಗೆ ಎಂಕ್ಲೆ ಪೋರೆ. ಗೈಸ್ ಒಂದು ಎಂಕ್ಲ ಕೋರೇರ್ದು ಅಂಚಿರ್ದು ಪೋಪ್ನ ರೋಡು ಇಂದು ಸ್ಟ್ರೈಟ್ ಪೋಡು ಇಂಚಿ ಬೊಕ್ಕದಾದ ಪಂಡ ನೆಟ್ಟೆದು ಪೋನಾಗ ಟೆಂಪಲ್ ದ್ವಾರ ತಿಕ್ಕುಜಿ ಗೈಸ್ ಬಡಂತೇರ್ದಂಚಿ ಈಚಿನ ಉಬರ್ದಂಚಿದ ಬರ್ನ ಮಾತ ತಿಕ್ಕುನು. ಈ ದೇವಸ್ಥಾನದ ಕಟ್ಟೆ ಗೈಸ್ ನೆಟ್ಟೆ ಸ್ಟ್ರೈಟ್ ಪೋನಾಗ ತುಲೆ ನಿಕ್ಲೆ ತೋಜೊಂದಿಪ್ಪು ಟೆಂಪಲ್ ತೋಜೊಂದುಂಡು ಒಂದುವೇ ಟೆಂಪಲ್ ಗೈಸ್. ಅಂದು ಟೆಂಪಲ್ದ ಕೆರೆ ಉಂದು ಫುಲ್ಲು ನೀರಾಪುಂಡು ಮರಿಯಲಡ ಮೊಟ್ಟ ನೀರಾಪುಂಡು ಮೀನುಲುಲ್ಲ ಮಸ್ತ್ ಶೋಕಪ್ಪುಂಡು ತೂರ ಫುಲ್ ಅನ್ನಗ ನೀರು. ಗೈಸ್ ಒಂದು ಟೆಂಪಲ್ದ ಫ್ರಂಟ್ ಸೈಡ್ ಶ್ರೀ ಅನಂತೇಶ್ವರ ಸ್ವಾಮಿ ಟೆಂಪಲ್ ಬಳ್ಳಮಂಚ ಸುಲೈ ಪೋಯಿ ತುಲೆ. ಗೈಸ್ ಒಂದು ಟೆಂಪಲ್ದ ಸುತ್ತ ತುಲೆ ಶೋಕ್ ಉಂಡತೆ ಮಸ್ತ್ ಮಲ್ಲ ಉಂಡು ಟೆಂಪಲ್ ಬೊಕ್ಕ ಅವು ಸೈಡ್ ತೋಜೊಂದುಂಡತೆ ಅವು ಶಿಲೆರ್ದು ಮಂತದನಗೆ ಗೈಸ್ ಬೊಕ್ಕ ಗೈಸ್ ನಿಕ್ಲೆ ಪರಕೆ ಪೂರ ಪಾಡ್ರೆತ್ತನ ಮುಲ್ಪ ಟೆಂಪಲ್ದ ಉಲೈ ಒಂಜಿ ಪರಕೆ ಮಾರ್ನ ಉಲ್ಲೆರ್ ಅಲ್ಪ ಪಾಡುಲೆ ನಿಕ್ಲೆಗ್ ಅಲ್ಪ ಜನ ಸೇರ್ದಿರ್ತದೆ ತುಲ ಅಲ್ಪನೆ. ಗೈಸ್ ಅವು ಯೆಲ್ಲೋ ಕಲರ್ ಪೇಂಟ್ ಕೊಡ್ತಾನೆ ತೋಜೊಂದುಂಡತೆ ಗೈಸ್ ಅವು ಹಾಲ್ ನಮಕ್ ಅನ್ನ ಸಂತರ್ಪಣೆ ಪೂರ ಅವೇ ಹಾಲ್ಡ್ ಆಪುನ ವನಸ್ಪುರ ಕೊರ್ಪೆರ್ ಅವೇ ಹಾಲ್ಡ್. ಗೈಸ್ ಅನ್ನ ಸಂತರ್ಪಣೆ ಹಾಲ್ ಒಂದು ಹಾಲ್ ಒಂದು ಅಶ್ವಥ ಕಟ್ಟೆ ನೆಟ್ಟೆ ಮೂರ್ತಿಲ್ ಪುರ ಉಲ್ಲ ದೇವೇರ್ನ ಅಂಚ ಇದು ನೀರ್ದ ಅಭಿಷೇಕ ಮಂತೊಂದುಲ್ಲೆರ್ ಭಟ್ರು ಉಕೊಂಜಿ ಗೈಸ್ ಅದು ಗೊತ್ತುಂಡೆ ಶನಿಗ್ರಾಚಾರ ಇತ್ತನಕ್ಲು ಈ ಅಶ್ವಥ ಕಟ್ಟೆಗೆ ನಮ್ಮ ಏತ್ ಸುತ್ತ ಬರ್ಪ ಆತ ಎಡ್ಡೆಗೆ ಪರಿಹಾರ ಬರ್ಪುನಿಗೆ ಗ್ರಾಚಾರ ಪುರ ಬೊಕ ಗೈಸ್ ನೆಟ್ಟೆ ಪೂಜೆ ಉಂಡು ತೋಜುಡು ಆಶ್ಲೇಷ ಪೂಜೆ ಒಂದೊಂಜಿ ದಿನ ಒಂದೊಂಜಿ ಇಲ್ಲದಕ್ಲು ಕೆಲವ್ರು ಮನ್ಪೇರು ಅಕ್ನ ಇಲ್ಲದಲ್ಲ ಕಡಿತರ ಮಾತ್ರ ಗೈಸ್ ಒಂದು ಆದಿ ಪಂಡ ದೇವೇರು ಉದ್ಭವ ಆತಿನ ಸ್ಥಳ ಪ್ಲೇಸ್ ತೀರ್ಥ ಪ್ರಸಾದ ತೊಂದು ಎಂಕುಲ್ ಪಿದಾಡ್ಯ ಗೈಸ್ ಎಂಕುಲ್ ಕೈ ಮುಗಿದು ಬತ್ತ ಎಂಕುಲನ ಪಿದಾಡ್ನಿ ಬೇಕು ಫೋಟೋದ ಪರೋನಿಗೆ ನಾನು ಡೈರೆಕ್ಟ್ ಡ್ಯೂಟಿಗೆ ಹೋಗ್ಲ ಸರಿ ಗೈಸ್ ಸೈಡ್ ಮಾತ್ರ ಮಸ್ತ್ ಶೋಕ್ ಉಂಟು ಕಂಠಪುರ ಸುತ್ತಲ ಗೈಸ್ ನಾನು ಪಂಡತ ಇಂಚಿದ ಬತ್ತನ ದ್ವಾರ ತೋಚಿದ್ದು ಮಡಂತರ್ ಹೋಗ್ತಾರೆ ಇನ್ಸೈಡ್ ಉಬರ್ ಹೋಗ್ತಾರೆ ಇನ್ಸೈಡ್ ಮಡಂತರ್ ಹೋಗ್ತಾರೆ ರೋಡ್ ಅಂದರೆ ಬತ್ತನ್ನ ಟೆಂಪಲ್ ದ್ವಾರ ತೋಚಿದ್ದು ಗೈಸ್ ಯಾನ್ ಬಾಳೆ ತೊಟ್ಟಿಲ್ದಾಡೆ ಬತ್ತ ಗಂಟೆ ಒಂಚರ ಆ್ಯಂಡ್ ಗೈಸ್ ಯಾನ ಗಿಫ್ಟ್ ಒಂದುವೆ ಕಿನ್ನಿ ಬಾಲೆ ಕಿನ್ನಿ ರಿಂಗ್ ಇಂಚ ಗೈಸ್ ನಾನು ವನಸ್ ಮನ್ಪುನ ರಡ್ಡು ಕಾಲ ಡ್ಯೂಟಿ ಬಿದಲ್ಡು ತಿರಪರಪ್ಪ ವನಸ್ ಮನ್ಪುಗ ಒಂದು ಉಪ್ಪಡು ಒಂದು ಲತ್ತಂಡೆ ಒಂದು ಕೋರಿ ಸುಕ್ಕ ಒಂದು ರೊಟ್ಟಿ ಒಂದು ಸಾರು ಕೋರಿ ಸಾರು ರೊಟ್ಟಿಗೆ ಬೊಕ್ಕ ನೆಟ್ಟೊಂದು ಕಬಾಬ್ ಇತ್ತು ನಾವು ಖಾಲಿ
ಒಂದು ರೈಸ್, ಟೊಮೆಟೊ ಸಾರು, ಬೊಕ್ಕ ಒಂದು ಪಾಯಸ. ದಾದ ತುಪ್ಪುನ ಮುಲ್ಸುಲೆಗೆ ಹಾಯ್ ಪಲ್ಲೆ, ಹಾಯ್ ಪಲ್ಲೆ, ಹಾಯ್ ಪಲ್ಲೆ ಉಂಡರಾ ದಾದ ಗಜ್ಬು ಕೊಕ್ಕನ ಏತು ಕೊಕ್ಕ ತಿಂಡ ಕಬಾಬ್ ತಿಂಡರಾ ಎಲ್ಲ ಬರ್ಪಾರ ವಿಡಿಯೋಡು ತೆಲಿಪುಲೆ ತೆಲಿಪುಲೆ ಹಾಯ್ ಗಾಯ್ಸ್. ಮಾತೆಲ್ಲ ಪಾತಿರಂದ್ಲು ಗಾಯ್ಸ್. ಒಂದು ಬರ್ಪುಂಡು ಪಲ್ಲೆ ಲೈಕ್ ಮಾಡಿ, ಸಬ್ಸ್ಕ್ರೈಬ್ ಮಾಡಿ. ಇದು ಗೊತ್ತಾಂದಿಲ್ಲ ಗಂಟೆ ಬೆಲ್ಲ ಮೇಲೆ ಕ್ಲಿಕ್ ಮಾಡಿ.